ನಮಸ್ಕಾರ ಬಂಧುಗಳೇ, ನಮ್ಮ ಕ್ರಿಶ್ ಉಡುಪಿ ಯೂಟ್ಯೂಬ್ ಚಾನಲ್ಗೆ ತಮಗೆಲ್ಲರಿಗೂ ಸ್ವಾಗತ ಸುಸ್ವಾಗತ. ಯಾರೆಲ್ಲ ಹೊಸದಾಗಿ ನಮ್ಮ ಚಾನಲ್ ನೋಡುತ್ತಿರುವಿರಿ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಈ ವಿಡಿಯೋಗೆ ಲೈಕ್ ಕೊಡಿ, ನಿಮ್ಮ ಸ್ನೇಹಿತರೆಲ್ಲರಿಗೂ ಶೇರ್ ಮಾಡಿ. ಉಡುಪಿಯ ಪುಣ್ಯಕ್ಷೇತ್ರದ ಪರಿಚಯ ಮಾಡುವ ನಮ್ಮ ಸಣ್ಣ ಪ್ರಯತ್ನಕ್ಕೆ ನಿಮ್ಮ ಸಹಕಾರ ಬಹು ಅಗತ್ಯ. निज चरित्र वैभवं तुमोना ईशशेखरं प्रणवमय स्वरूपिणं शिवसुतं मेव भवदमदीय भुवन मंगलप्रदम् ಗಣಪತಿಯನ್ನ ಪಾಲಿಸೋ, ಗಣಪತಿಯನ್ನ ಪಾಲಿಸೋ, ಗಂಭೀರ ಗಣಪತಿಯನ್ನ ಪಾಲಿಸೋ, ಎನ್ನ ಪಾಲಿಸೋ. ಆದಿಪೂಜಿತ ನೀನು ಮೋದ ಭಕ್ತರಿಗಿತು ಮಾಧವನಲಿ ಶಂಕರ ತನಯ ಶ್ರೀ ವೆಂಕಟ ವಿಠಲನ ಕಿಂಕರನಿದೆ ಸಣ್ಣ ಶಂಕರ ತನಯನೇ ಗಣಪತಿಯನ್ನ ಪಾಲಿಸೋ, ಗಣಪತಿಯನ್ನ ಪಾಲಿಸೋ, ಗಂಭೀರ ಗಣಪತಿಯನ್ನ ಪಾಲಿಸೋ, ಎನ್ನ ಪಾಲಿಸೋ, ಲಾಲಿಸೋ. ಲ್ಯಾಂಡಿಂಗ್ಸ್ ಮತ್ತ ಧನಿಕಲು మీరెಲ್ಲ ರಕ್ಷಿತಾರಿ ಕೊಡುದು ಕಾರ್ಯಕ್ರಮದ ಮೋಟಿಗೆ ಎದ್ದುಕೊಂಡು ತಂದು ಕೇಳೋದಿಲ್ಲ, ಜೋರಾಗಿ ತಾಟಿಕೊಡ್ರಿ ಮಾತಕ್ಕಳ ಅಂಚನೆ ನಮ್ಮೊಟ್ಟಿಗೂ ಕೂಡ್ದ ಹಿರಿಯರಾದಿತ್ಯನಾರು ಸುಲೇಮಾನ ಸಾಹೇಬ್ ಮೇರ ಇವರಿಗೆ ಅಮೀರಾರು ಹೂ ಕೊಡದು ಕಾರ್ಯಕ್ರಮದ ಮೋಟಿಗೆ ಎದ್ದುಕೊಂಡು ತಂದು ಕೇಳೋದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮಕ್ಕಳು ಆಯಿನಾರು ಭೂಮಿಕಾರು ಮೇರು मेरे अश्विनी यार पू को कार्यक्रम मोटी एदुकोंडु बंदु केळोदिल्ल. अंशनी ज्योति मेरे अक्षतार पू को कार्यक्रम मोटी एदुकोंडु बंदु केळोदिल्ल. अंशनी एनिता ಒಂದು ಕೆರಳ ಗಂಟೆದ ಕಾರ್ಯಕ್ರಮಕ್ಕೆ ನನೂರು ದಿನರು ನಮ್ಮೊಟ್ಟಿಗೆ ಸೇರಿಯರು ಕಾರ್ಯಕ್ರಮಕ್ಕೆ ಮೋಟಿಗೆ ಎದ್ದುಕೊಂಡೋಗಿಲ್ಲ. ಶಶಿರಾಜ್ ಕುಂಬರ್ ಕೇಳೋದಿಲ್ಲ. ಕಿಶೋರ್ ಮೇರ ಹೂ ಕೊಡದು ಕಾರ್ಯಕ್ರಮಕ್ಕೆ ಮೋಟಿಗೆ ಎದ್ದುಕೊಂಡರು. अंशनी अरुण कुमार मेरे पू को कार्यक्रम मोटी एदुकोंडु बंदु केळोदिल्ल. अंशनी नम्मೊಟ್ಟಿಗೆ एनिता कार्यक्रमದ ಉದ್ಘಾಟಕರಾಗಿದ್ದಾರೆ ಮಲ್ಲಬಿಲ್ಲೇರು ನವನ ಕೃಷ್ಣಮೂರ್ತಿ ಆಚಾರ್ಯ ಮೇರು ಸಮಾಜ ಸೇವಕರು ಮೇರನ ಕಾರ್ಯಕ್ರಮದ ಮೋಟಿ ಎದುಕೊಂಡು ಪಣದ ಅಧ್ಯಕ್ಷರಾಗಿ ಸಿಕ್ಲ ಪ್ರವೀಣ ಬಳ್ಳಕೆರೆ ಮೇರಡ ಕೇಳೋದಿಲ್ಲ. ಅರ್ಲಾದ ದೀಪನ ಉದಿಪನ ಮಲ್ತದ ಅಂಚನೆ ತಾರಾಯ್ದ ಸಿರಿನ ಅರ್ಲಾದ ಅಂಚನೆ ನಮನ ಈ ಒಂದು ಉದ್ಘಾಟನೆ ಮಲ್ಪರು ತನದ ಕೇಳೋದಿಲ್ಲ. ಮಾತಬಿರಿಯರು ಸೇರಿದ ಇಂಥ ಕಾರ್ಯಕ್ರಮನ ದೀಪನ ಕೊಟ್ಟಾಗ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪರು ತನದ ಕೇಳೋದಿಲ್ಲ.
ಈಗ ಕಾರ್ಯಕ್ರಮದ ಬಿನ್ನಿರಾಯನರು ಕೃಷ್ಣಮೂರ್ತಿ ಆಚಾರ್ಯ ಸೇರಿದು ತುಡೂರು ಅರ್ಲಾದು ದೀಪನ ಉದಿಪನ ಮಲ್ಪದ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪಡು ಪಡೆದಕ್ಕೆ ಏನಿಲ್ಲ ಜೋರಾದ ಕಾರ್ಯಕ್ರಮ ಸೌಮ್ಯನು ಅಂಶನೆ ನಮ್ಮನ ತುಳುನಾಡದ ಸಂಪ್ರದಾಯದ ಲೆಕ್ಕನೆ ತಾರಾಯ್ದ ಸಿರಿತ ಮುಡಿನ ಅರ್ಲಾದು ಕಾರ್ಯಕ್ರಮನ ಉದ್ಘಾಟನೆ ಮತ್ತು ಪಡೆದಕ್ಕೆ ಏನೊಂದಿಲ್ಲ ಸೌಮ್ಯನು ಅಂಶನೆ ನಮ್ಮ ಕೆಸರಿದ ತಂಡಗೆ ಪೇರು ಪಾಡ್ದು ಉದ್ಘಾಟನೆ ನೋಡ್ಕೊಂಡು ಪಡೆದುಕೊಂಡಿಲ್ಲ ಮಾತು ಬಿನ್ನೇರು ಸೇರಿದು ಕೆಸರಿದ ತಂಡದ ಪೇರಿನ ಪಾಡ್ದು ಉದ್ಘಾಟನೆ ಮಾಡ್ಕೊಂಡು ಪಡೆದುಕೊಂಡಿಲ್ಲ ಸೇವಕರು ಮೆರ್ನ ಒಂದು ರಡ್ಡು ಪಾತೆ ಪ್ರಥಮ ವರ್ಷದ ಕೆಸರಡು ಒಂದು ದಿನ ಬಯಲಕೆರೆ ಫ್ರೆಂಡ್ಸ್ ಪೂರ ಜವನರಿಗೆ ಸೊಲ್ಮೇನ್ ಪನಂಬೆ ಫಸ್ಟ್ ದೇವನಗ ವೇದಿಕೆ ಇಂಕಲ ಮಸ್ತ್ ಮಂದಿ ಯಂಗ್ಸ್ಟಾರ್ ನಗಲ ಇಲ್ಲರೆ ಇಂಕಲ ಆತ್ಮೀಯ ಮಿತ್ರ ಏನು ಶಶಿರಾಜ್ ಕೊಂದರಿ ಪಡು ಈ ಭಾಗದ ಮಾಜಿ ನಗರಸಭೆ ಅಧ್ಯಕ್ಷ ಗಿರೀಶ್ ಪಡು ನಮ್ಮ ಭಾಸ್ಕರನ್ ಪಡು ಪ್ರವೀಣ್ ಪಡು ಮಸ್ತ್ ಮಂದಿ ವೇದಿಕೆಯಲ್ಲಿ ದೇವನಗ ಕೆಸರಡು ಒಂದು ದಿನ ಆಟಿಗೆ ಒಂದು ದಿನ ಈ ತಿಂಗಳು ಆಟಿಡ ಮಾಮೂಲು ಮಾತ ಕಡೆ ಕ್ಲಾಪು ಅಂಡ ನಗರದ ಮಧ್ಯ ಭಾಗಗಳು ಫಸ್ಟ್ ಸುರು ಮಂದಿನ ನಿಗಲಿಗೆ ಸೋಲ್ಮೇನ್ ಪರಂಬೆ ದೇಪಂಡ ಬೈಲಕೆರೆ ಫ್ರೆಂಡ್ಸ್ ಊರಗಳಿಗೆ ಇಂಕ ಈ ಕೆಸರಡು ಒಂದು ದಿನ ಮಸ್ತ್ ಪಿರಾಪದ ಒಂಜಿ ಗೊಬ್ಬುಂದತ್ ದುಂಬು ಕೆಸರಡು ಒಂದು ದಿನ ಒಂದು 50 ವರ್ಷ 40 ವರ್ಷ ಪಿರಪೊಂಡ ಕೆಸರಡು ಒಂದು ದಿನ ಗೊಬ್ಬು ಇತ್ತುಜಿ ಅಂಡ ಮಾತ ಊರದಾಗ ಕೆಸರಡು ಇರ್ತೇವೆ ಮಾತ ಇಲ್ಲದ ಜವಾನೇರಿ ಇಪ್ಪಟ್ಟು ಜೋಕುಲು ಇಪ್ಪಟ್ಟು ಕೆಸರಡು ಕಂಡ ನಡೊಂದಿತ್ತೇವೆ ಬಂದುಲೆ ಅದಕ್ಕ ಈ ಬೈಲಕೆರೆ ವಾರ್ಡಲ್ಲಿ 40 ವರ್ಷ ಪಿರವಡು ಪೊಂಡ ಲೆಕ್ಕದ ಪತ್ತಿ ಇಲ್ಲ ಇತ್ತುಜಿ ಇದೇ 250 ಜಾಸ್ತಿ ಉಂಟು ಮಾತ ಇಲ್ಲದಾಗೆಲ್ಲ ಬಸ್ಸಗಾಲಡು ಆಟಿದ ಒಂದು ದಿನ ಆತು ಕೆಸರಡು ಪೂರ ಕ್ಲೀನ್ ನಡೊಂದಿತ್ತೇವೆ ಅಂಚೆ ಪುನಗ ಅವು ಕಾಲಕ್ರಮೇಣ ಇಂಕಲೆ ಮದತು ಪೋರೆ ಬಲ್ಲಿದೆ ಬಂಡ ಕೆಸರಡು ನಮ್ಮ ಕಾರ್ ಒಂದು ತಿಂಗಳದಾತು ಬೇರೆ ಬೇಲೆ ಮಲ್ತಂಡ ಆ ವರ್ಷ ಪೂರ್ತಿ ಆರೋಗ್ಯವಾಯಿನ ವಾತಾವರಣ ಇಂಕಲೆ ತಿಕ್ಕೊಂಡು ಬಂದೆ ಇಂಕಲ ನಂಬಿಕೆ ಹಿರಿಯರು ಬಂದಿರು ಬಂದ್ಲೆ ದೇಪನ್ನಗ ಇಂಕ್ಲಿಸೆ ಕಾರಿಗೆ ಚಪ್ಪಲ್ ಪಾಡುವ ದೇಪನ್ನಗ ಈ ಕೆಸರಿಪ್ಪುಂಡು ಕಲ್ಲಿಪ್ಪುಂಡು ಮುಳ್ಳಿಪ್ಪುಂಡು ಐಕೋಸ್ಕರ ಅಂಡ ದುಂಬುದ ಕಾಲಡು ಇಂಕಲೆಗ್ ಈ ಚಪ್ಪಲ್ ಅವಡು ದಾಲ ಇತ್ತುಜಿ ಕಾಲಿ ಕಾಡು ಇಂಕಲ್ ನರ್ತ ಮೋದಿತ್ತ ದುಂಬುದಾಗಲ ಐತೆ ನಿಂಗೆ ಪಿರ ಪೋಯ್ಡ ಹಿರಿಯರ್ನಗಳಿಗೆ ಇನ್ನು ಮುಟ್ಟದ ಸ್ವಲ್ಪ ವರ್ಷ ಆಯ್ನ ಒಂಜಿ 70 ವರ್ಷ 80 ವರ್ಷ ಆಯ್ನ ಇಂಕಲೆಲ್ಲ ಅಮ್ಮ ಏನಾರ ಇತ್ತಂಡ ಅಗಲಿಗೆ BP ಶುಗರ್ ಕಾರು ಬೇನೆ ಗಂಟು ಬೇನೆ ದಾಲ ಇಜ್ಜಿ ಬಂದಲ್ಲಿ ಅಗಲ ದೇಪನ್ನಗ ದುಂಬು ದಿಂಚಿಲ್ಲ ದುಂಬು ಕಿನ್ಯಪ್ಪನಾಗ ಅಗಲ ಕೈಕಾವಡು ಕಾರುಗಾವಡು ಕೈಕಲ ದಾಲ ಪಾಡೋದು ಗ್ಲೌಸ್ ದಾಲ ಪಾಡೊಂದು ಚೇರು ಕಾರಗಲ ಚಪ್ಪಲ್ ಪಾಡೊಂದು ಇತ್ತು ಚೇರು ಅಂಚಾದ ಅಗಲ ಆರೋಗ್ಯಪೂರ್ಣ ವಾತಾವರಣ ಅಗಲುಲ್ಲಿರುತ್ತೆ ಉನ್ನಿನ ಇಂಕಲ್ ದುಂಬು ಅರಿಪೋದು 12 ಅಂಡ
ಇತ್ತೆ ಕೆಸರಡು ಒಂದು ದಿನ ಮಾತ ಊರ್ದಾಗ ಒಟ್ಟಾದು ಕಿಂಜ ಜೋಕುಲೇರ್ ದರ್ಬೆ ಅಗಲ್ಲ ಅಪ್ಪ ಎಮ್ಮೆ ಸಮೇತ ಒಂಜಿ ಗೊಬ್ಬು ಪನ್ನಗ ಮಾತೆರ್ಲ ಒಟ್ಟಾದ ಗೊಬ್ಬುನ ಪನ್ನಗ ನೆಟ್ ಏರ್ಲ ಆಯೆ ಇಟ್ಟಿದ ಜಾತಿ ಗೀತೆ ಓಲಾಯ್ಜಿ ಕೆಸರಡು ಒಂದು ದಿನ ಪೂರಾಗಲ್ಲ ಒಂಜಿ ಆಸೆ ಐತೆ ನಾ ಯಾನ್ಲ ಆ ಕೆಸರಡು ಒಂದು ದಿನ ಭಾಗವಹಿಸೋಡು ಎಂಕಲೊಂಜಿ ವಾತಾವರಣ ಖುಷಿಯಾಯಿನ ವಾತಾವರಣ ಬರೋಡು ಎಂಕಲೆಗೆಲ್ಲ ಆರೋಗ್ಯಪೂರ್ಣ ಎಂಕಲ ದೇವರ ಒಂಜಿ ಆರೋಗ್ಯಪೂರ್ಣ ವಾತಾವರಣ ಬೋಡು ಪನ್ನೊಂದು ಇಂಚ ಮಾತೆರ್ಲ ಒಟ್ಟಾದ ಮಸ್ತ್ ಖುಷಿ ಆಪುಂಡು ಬರೀಟ್ ಅಜ್ಜಿನಾಗಲು ಪೂರವಲ್ಲೇರು ಇನ್ನು ಗೊಬ್ಬರ ಬತ್ತಿನ ಗೊತ್ತುಜಿ ಎಂಕ್ ಅನ್ನು ಮಸ್ತ್ ಖುಷಿ ಅಂಡೆ ಎಂಕ್ ಇಂಚಿನ ವಾತಾವರಣ ಊಡೊಂಜಿ ಮಾತ ಊಡ್ಲ ನಗರದ ಮಧ್ಯ ಭಾಗಡು ಆವುಡು ಪನ್ನೊಂದು ಏನನ್ನ ನೆತ್ತಿನಕ್ಕೆ ಮಾತೆರೆಗ್ಲ ಸೋಲ್ಮೇನು ಪನ್ನೊಂದು ಸದಾ ಏನಮ್ಮ ಏನ ಅಪ್ಪೆ ಜಯದುರ್ಗ ಪರಮೇಶ್ವರಿಯನ ಆರಾಧ್ಯ ಮಾತೆ ಅಲ್ಲಿ ಏಪ ಮುಟ್ಟ ಶಕ್ತಿ ಕೊರ್ಪಲು ಆನಿ ಮುಟ್ಟ ಸಮಾಜದ ನಡುಟು ನಿಗಲಿನ ನಡುಟು ಉಲ್ಲೆ ಪನೊಂದು ಲೆತ್ತಿನೆಕ್ಕು ಸದಾ ನಿಗಲ ಆಭಾರಿ ಉಲ್ಲೆ ಪನೊಂದು ಏನ ರಡ್ಡು ಪಾತ್ರ ಮುಗಿಪಾವಂತಲೇ ಶ್ರೀಕೃಷ್ಣಾರ್ಪಣಮಸ್ತು ಸೌಮ್ಯಲು ಬಾರಿ ಪೊರ್ಲು ಗಂಟದ ಪಾತ್ರ ಮೇರೆನ ಅಂಚನೆ ದುಮ್ಮದ ಕಾಲಡು ಪಣ್ಲೆಕನೆ ಕೆಸರಡು ಒಂಜಿ ದಿನ ಇತ್ತು ಜಿ ಕೆಸರಡು ಇತ್ತ ಪಂದ ಆಂಡ ಇತ್ತೆ ಕಾಲ ಬದಲಾತಂಡು ನಮ್ಮ ಕೆಸರಡು ಒಂಜಿ ದಿನ ಮಲ್ತೊಂದುಲ ದಾಯಿ ಪನ್ನಗ ಕೆಸರದ ಮಹತ್ವ ಗೊತ್ತಾವಡು ಪಡೆದು ಅಂಚನೆ ಇನಿತ ದಿನ ನಮ್ಮ ಬೈಲಕೆರೆತ ಒಂಜಿ ಪೆರ್ಮೆದ ವ್ಯಕ್ತಿ ನಮ್ಮ ಒಟ್ಟುಗುಲ್ಲೇರು ನಮ್ಮ ಸಂಪತ್ ಕುಮಾರ್ ಮೇರು ದೈಮಲ್ತದ ವೇದಿಕೆದ ಮಿತ್ತು ಬರುಡು ಸಂಪತ್ ಬೈಲಕೆರೆ ದೈಮಲ್ತದ ವೇದಿಕೆದ ಮಿತ್ತು ಬರುಡು ಈಗ ನಮ್ಮನ ಊರ್ದ ಹೆರ್ಮೆ ದಾಯಿ ಪನ್ನಗ ನಮ್ಮ ಬೈಲಕೆರೆ ಫ್ರೆಂಡ್ಸ್ ನೆತ್ತ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮದ ವೇದಿಕೆಯ ಉಪಸ್ಥಿತರಿರ್ಪನ ಇತ್ತೇನೆ ಉದ್ಘಾಟನೆ ಮಲ್ತಿನಂಚಿನ ಕೃಷ್ಣಮೂರ್ತಿ ಆಚಾರ್ಯ ಆತ್ಮೀಯರು ಮಾಜಿ ನಗರಸಭಾ ಸದಸ್ಯರ ಶಶಿರಾಜ್ ಕುಂದರ್ರೆ ಭಾಸ್ಕರ್ ಶೇರಿಗಾರ್ರೆ ಸುಲಮೇನ್ ಸಾಹೇಬರ್ರೆ ವೇದಿಕೆ ಉಡುಪನ ಮಾತ ಗಣ್ಯರೇ ಸೇರ್ದಿನಂಚಿನ ಮಾತ ಬಂಧು ಭಗಿನಿಯರೇ ಇನಿ ಬೈಲಕೆರೆತ ಮಾತ ಜವಣಿಯರು ಯುವತಿಯರು ಮಾತ ಸೇರಿದಿನಿ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮನ ಪ್ರವೀಣ್ಯರ್ನ ನೇತೃತ್ವಡು ಪ್ರಥಮವಾದ ಇನಿ ಮೂಲ ಮಲ್ತೊಂದುಲ್ಲೇರೆ ಇತ್ತಿನ ಪಾತ್ರನ ಕೃಷ್ಣಮೂರ್ತಿ ಆಚಾರ್ಯರ ಪನ್ನೆಕ್ಕನೆ ನಗರದ ಹೃದಯ ಭಾಗಡು ಬೈಲಕೆರೆ ಪಂಪಿನ ಊರು ಈ ಊರು ದುಂಬು ಐತ ಪುದರ್ದಕೆರೆ ಬೈಲಾದಿತ್ತು ಆಂಡ ದುಂಬು ಮೂಲು ಕೃಷಿ ಕಾರ್ಯಕ್ರಮ ಪೂರ ನಿರಂತರವಾದ ನಡೆತನ ಇತ್ತೀಚಿನ ವರ್ಷಡು ನಗರ ಎಂಚ ಬುಲೆಯೊಂದ್ಕೊಂಡ ಅಂಚನೆ ನಮ್ಮ ಕೃಷಿ ಕಾರ್ಯ ಎಲ್ಲ ಬಹಳ ಅಪರೂಪಾಯ ಆಂಡ ಬೈಲಕೆರೆತ ಊರುಡು ಒಂಜಿ ಕೆಸರಡು ಒಂಜಿ ದಿನ ಆತ ಜೀನ್ಪಿನ ಆವೇರ ಬಲ್ಲಿ ಇನಿ ಫಸ್ಟ್ ಟೈಮ್ ಆಂಡ್ ನನ್ನ ದುಂಬು 15 ವರ್ಷ 20 ವರ್ಷ ಕೊಂಡ ಮೂಲು ನನ್ನ ಬೈಲು ಮಲ್ಪೆರೆ ತಿಪ್ಪುಣ ಅಜ್ಜ ನಂಗೆ ಗೊತ್ತುಜಿ ಅಂಚಿನ ಒಂಜಿ ಬೈಲಕೆರಡು ಕೆಸರಡು ಒಂಜಿ ದಿನ ಆತಿನ ಅಜ್ಜಿನ ಆವೇರ ಬಲ್ಲಿ ಇನಿ ಮಲ್ತಿನಂಚಿನ ನಿಗಳಿಗೆ ಮಾತೆಗಲ್ಲ ಪರವಾದ ಫಸ್ಟ್ ಸೌಮ್ಯನ್ ತಂದಾಂದು ನನ್ನ ದುಂಬುಗಳ ಇಂಚಿನ ಕಾರ್ಯಕ್ರಮ ನಿಗಡ ನಿತ್ಯ ನಿರಂತರವಾದ ಉಪ್ಪಡು ಆಧುನಿಕ ಜೀವನ ಶೈಲಿಡು ಇನಿ ಕೆಸರಡು ಒಂಜಿ ದಿನ ನಂಗೆ ಬಹಳ ಅವಶ್ಯಕ ಅದು ಒರಿದ್ಬೋದು ಇನಿ ಆಧುನಿಕ ಜೀವನ ನಮ್ಮ ಕೆಲವರು ಮಾತಬಹುದು ಆಯುರ್ವೇದ ಮಟ್ಟು ಬಾತ್ ಬಂದು ಕಾಸು ಕೊರದು ಮಲ್ತು ನಂಚಿನ ಕಾಲ ಆಂಡ ನಮ್ಮ ಊರಡೆ ನಮ್ಮ ಈ ಕೆಸರಡು ಒಂಜಿ ದಿನ ಕೇತಂಡ ಆಯ್ತು ಆಯ್ತೆ ಆರೋಗ್ಯಗಳ ಬಹಳ ನಂಗೆ ಆಯ್ತು ಪ್ರಯೋಜನ ಉಂಟು ಇಂಚಿನ ಒಂಜಿ ಕೂಟನು ಮೂಲು ಪ್ರಾಯೋಜಕ ಮಲ್ತದ ಮೂಲು ನಡಪಾಯಿನಂಚಿನ ಬೈಲಕೆರೆ ಫ್ರೆಂಡ್ಸ್ದ ಮಾತ ಅಧ್ಯಕ್ಷರ ಪದಾಧಿಕಾರಿ ಮಾತೆಗಳಿಗೆಲ್ಲ ವಂದನೆ ಸಲ್ಲಿಸಲು ಅವಕಾಶಕ್ಕಾಗಿ ವಂದಿಸುತ್ತಾ ನನ್ನ ಮಾತನ್ನು ಮುಗಿಸ್ತೀನಿ. ಸೌಮ್ಯಲು ಬಾರಿ ಪೊರ್ಲದ ಪಾತೆರಿಗಾದ್ರು ನಾನು ದುಂಬುಗು ಬೊಕೊರಿ ಬಿನ್ನೇರು ನಮ್ಮನ ಭಾಸ್ಕರ್ ಶೇರಿಗಾರರು ಆರ್ ಪಾತಿರೋಜು ಪಂಡೆ ಒಂದು ರಡ್ಡೆ ಹಿತ ನೋಡಿ ನಾಯಕ್ ಪನ್ನಗೊಂಡು ಸುರುತ ವರ್ಷದ ಕಾರ್ಯಕ್ರಮ ಐಕ ಅದಿರ್ ಪಾತಿರೋಡಿ ದಾದು ಪನ್ಪರು ಜವಣಿಯರಿಗೆ ದಾದು ಪನ್ಪರು ಬಂದಿದೆ ಈ ಸರ್ತಿ ಬಂದ ಫಸ್ಟ್ ಈ ಸರ್ತಿ ಬೈಲಕೆರೆ ತಗ ಮಲ್ತೊಂದಿಲ್ಲೇರು ಅಕ್ಕಲು ಬಂದ ಅದನ್ನು ಅಣ್ಣ ಎಂಕಲು ಒಳ್ಳೆ ಪುನದಿಕ್ಕಲ ಕಾರ್ಯಕ್ರಮ ಹೋಗ್ಬೇಕು ಆಟಿಗೆ ಒಂಜಿ ಕಾರ್ಯಕ್ರಮ ಪೋಂದಪ್ಪ ಅಣ್ಣ ಈ ಸರ್ತಿ ನಮ್ಮ ಬೈಲಕೆರೆ ಜವನಿಯರು ಮಲ್ತಿದ್ದು ಹೆಂಗೆ ಭಾರಿ ಸಂತೋಷ ಆಗುತ್ತುಂಟು ಅಂಚಿನ 4 ವರ್ಷ ಮತ್ತೊಂದೇ ಪೋಡ ಇದು ಇಂಚಿನ ಫಂಕ್ಷನ್ ಬಂದದು ಎಲ್ಲರೂ ಪಾತ್ರ ಸೌಮ್ಯಲು ಇರ್ನ ಪಾತೆರಗಾದೆ ಅಂಚನೆ ನನ್ನ ದುಂಬುದ ಪಾತೆರಗಾದೆ ಶಶಿರಾಜ್ ಕುಂದರ್ ಮಾಜಿ ನಗರಸಭಾ ಸದಸ್ಯರು ನೀರು ಶ್ರೀಕೃಷ್ಣ ಮುಖ್ಯ ಪ್ರಾಣದೇವರಿಗೆ ಸುಳ್ಮೆನ ಸಂದ ಒಂದು ನಿತ್ಯ ಚಾವಡೆಡುಪುನ ಮಾತ ಗುಡ್ಕಾರನ ಕೆಲೆಗಳ ಸುಳ್ಮೆನ ಸಂದ ಒಂದು ಎದುರು ಪಾಗಡೆ ತಿರ್ತಡೆ ಕೆಸರಡು ಗೊಬ್ಬರಿಗೆ ರೆಡಿ ಆದಿನ ಪರಶುರಾಮ ಸಿಟ್ಟಿದ ತುಳುನಾಡದ ತುಳು ಅಪ್ಪನ ಜೋಕಲಿಗೆ ಪೂರ ಕೆಲೆಗಳ ಸುಳ್ಮೆನ ನಂದ ಒಂದು ಇನಿ ಬೈಲಕೆರೆ ಈ ಭಾಗಡು ಎಂಕನ ಇಂಚಿದ ಈ ಭಾಗಡು ಈ ಕೆಸರಡು ಗೊಬ್ಬ ಅವ್ರು ಬಂದು ಯಾರು ಮಾಸ್ತು ವರ್ಷ ಜಾಸ್ತಿ ಪಡಂತೆ ದಯಪಣಕ ಆ ಒಂದು ಇತ್ತೀಚೆ ಮಾತಾಗಡೆ ಕೆಸರದ ಗುಪ್ಪ ಒಂದುಂಡು
ಅವನ ಎಂಕಲ ಆಯೋಜನೆ ಮಲ್ಪನ ಎಂಕಲ್ ಒವಿನಿಂದ ಆಯೋಜನೆ ಮಲ್ಪನು ಅಷ್ಟೇಂದ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ಮಲ್ಪ ಆನ ಎಂಕನ ಪ್ರವೀಣರು ಎಂಕಲೇನ ఆయన ಚವಣ ಎಂಕನ ಹುಡುಗಿ ಇನಿ ಮಂತೊಂದುಲ್ಲೇ ಪಂಪಿನಿಸೋಡು ಮಸ್ತ್ ಖುಷಿ ಪಡೆಯೊಂದಿಲ್ಲ ಹೇಗೆ ಬಣಕ ಒಂದು ಪೈಲ್ ಇನಿ ನಾಡಾತ ಬೇಪಣಕ ಬಿಲ್ಡಿಂಗ್ ಆದಿ ದುಮ್ಮಿ ಈ ಪೈಲ್ ಎಂಕಲು ಈ ಪೈಲ್ ತಿರುಗಿದಿನಕಲು ಎಂಕಲೆ ರಥ ಬಿದ್ದಿ ಅವಡು ಒಡೆಗಂಡು ಪೋಡುಂದ ಈ ಪೈಲ್ ಬಾರಿ ಬೆನ್ನಿನದಕ ಕುಣಿಟ್ಟು ಬಜಿರುಪ್ಪುಡು ಪೋರೆ ಬಾರಿ ಬಂಗ ಹಾವು ಕಂದುಡಿಗೆ ಎಂಕಲ್ ಅದಕ್ಕೆ ಇಲ್ಲ ಬಾರಿ ಪೈಲೆ ಆದಿತ್ತಿನ ಬಲ್ಲ ಬರ್ಪುಡು ಬಲ್ಲನ್ ತೋರೆ ಬರ್ಪಿಲ್ಲ ಬಾರಿ ಪುಡಿ ಆ ಬಲ್ಲ ಬರಂತಿನ ಜಾಗ ಇನಿ ನಮಕ್ ಬೈಲೆ ದಾಂತಿಲಕ್ಕ ಆವೊಂದುಂಡು ನನ್ನ ಒಂದೇ ವರ್ಷ ಪೋಂಡ ಪ್ರವೀಣರಿಗೆ ಮುಲ್ ಕೆಸರ್ಗತ್ತೆ ಮಲ್ಪೆರ್ಲ ಉಪ್ಪಂದು ದೇಪಣಕ ಪೂರಾ ಬಿಲ್ಡಿಂಗ್ ಆವೊಂದುಂಡು ಆವಡು ಒಂಜಿ ಕಡೆಟೆ ನಂಗೆ ಎಡ್ಡೆ ಇಂಪ್ರೂವ್ ಆವೊಂದುಂಡು ಆತೆ ಒಂಜಿ ಕಡೆಟೆ ನಮ್ಮ ಒಂದು ದುಂಬುದ ಸಾಂಪ್ರದಾಯಿಕ ಪೋವನ್ನು ಬಂದದ್ದು ಈ ತಿಂಗಳು ಒಂದು 2-3 ತಿಂಗಳು ಇವರು ಕೆಸರಡು ಉಪ್ಪುನ ದಿನ ಹಿರಿಯರ ನಗಲು ಕೆಸರಡು ಪಂತಿನ ಪಾತ್ರೆನ ಪಣಕ ಕೆಸರಡು ನಮ್ಮ ಮೂಜಿ 2 ತಿಂಗಳು ಪೆಂಡ ಇಡೀ ಒಂದು ವರ್ಷ ನಮ್ಮ ಆರೋಗ್ಯ ಪುರ ಕರೆಕ್ಟ್ ಪುಣ ಬಂದೆ ಕೃಷ್ಣಮೂರ್ತಿ ಇರುತ್ತೆ ಪಂಡೇರು ಅಂಚನೆ ಆ ಕಾಲ ಪೋಂದು ಬರ್ನಾಗ ಈ ಕಾಲಡು ಇತ್ತದ ಜವಣರು ಕೆಸರಡು ಗೊಬ್ಬು ಸ್ಟಾರ್ಟ್ ಮಾಡ್ತೀರಿ ಇಂದು ಕೆಸರಡು ಗೊಬ್ಬುಡು ಆಯ್ನಾಥ ಎಡ್ಡೆ ರೀತಿ ಈ ನಡೆಪಾಡು ಕೆಸರದ ಗೊಬ್ಬು ಎರೇಗ್ಲ ಹೋಯೇ ರೀತಿ ತೊಂದರೆ ಆವಂದೆ ಪೊರ್ಲುಡು ಕೆಸರು ಕಾಂಡಿಡ್ದು ಪಯ್ಯ ಮಟ್ಟ ಅರ್ಥ ಗೊಬ್ಬು ಎಂಜಾಯ್ ಮಲ್ಪಲೆ ದುಂಬಗು ನಿಗಲೆಗೆ ಎನ್ನರ್ದ ನಿಗಲೆ ಎಪ್ಪಲ ಎನ್ನ ಪರಿಚಯ ಉಂಡು ನಿಗನೊಟ್ಟು ಈ ಕಾರ್ಯಕ್ರಮಕ್ಕೆ ನಿಗನೊಟ್ಟು ಯಾಪಲಲ್ಲ ಯಾಪ ಮುಟ್ಟ ಈ ಕಂಡ ನಿಗಲೆ ತಿಕ್ಕೊಂಡು ಆಪ ಮುಟ್ಟ ನಿಗಲು ಕೆಸದ ಗೊಬ್ಬನ ಮಲ್ಪಲೆ ಬಂದು ಎಂಗೆ ಪಾತ್ರೆ 2 ಪಾತ್ರೆಗೆ ಪೊರ್ತು ಕೊರ್ನಿಕ್ಕೆ ಈ ಪೊರ್ತುಗೆ ಈ ಪಾತ್ರೆ ನಾನು ಉಂತಾವೆ ಬಂದು ನಿಗಲು ಮಾತು ಸೊನ್ನೆ ತಂದದು ಎನ್ನ ಪಾತ್ರೆ ಉಂಟಾವೆ ಸೊನ್ನೆಲು ಬಾರಿ ಪೊರ್ಲಿದ ಪಾತ್ರೆಗಾದು ಮೇರು ಪಾತಿರೊಂದು ಪಂಡೇರು ನಮ್ಮನ ಬೈಲ ಕೆರೆಟ್ ಸುರೂತ ಸಲ ಕೆಸರಡು ಒಂಜಿ ದಿನ ಆಪಿನ ಪಣದು ಅಂಚನೆ ಒಂದೊಂಜಿ ಕೆಸರಡು ಒಂಜಿ ದಿನ ಆವಡು ಪಂದಾಂಡ ಒರಿ ಏರಾಣಲ್ಲಿ ಯೋಚನೆ ಮಲ್ಪುಡ್ಗೆ ಅಂಚನೆ ಯೋಚನೆ ಮಲ್ದಿನಾರು ನಮ್ಮ ಅಧ್ಯಕ್ಷರು ನಮ್ಮನ ಪ್ರವೀಣ್ ಬೈಲಕೆರೆ ಅಂಚನೆ ಬೈಲಕೆರೆ ಫ್ರೆಂಡ್ಸ್ ನ ಪರವಾದ ಅಧ್ಯಕ್ಷೀಯ ನುಡಿ ಬೋರ್ಡು ಪಣದೆಂಕಲ ಅಧ್ಯಕ್ಷೀಯ ನುಡಿ ಕಾದು ಪ್ರವೀಣ್ ಬಂಧುಲಿಗೂ ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ಇಂಚ ಈ ಸತ್ತ ಕೆಸರುಗದ್ದೆ ಮಲ್ತದಲ್ಲ ಪೂರಾಗಿಲ್ಲ ಕೆಸರಡು ಗೊಬ್ಬರು ಬಂದ ಯಾನು ಕೇಳೋದಿಲ್ಲ ಅಂಚನೆ ಬೈದಿನ ನಮ್ಮ ಪೂರ ಸದಸ್ಯರಿಗೂ ಬಕ ಅಂಚನೆ ನಮ್ಮ ಗಣ್ಯರಿಗೂ ಏನು ಸೊಲ್ಮೇಲೆ ಉಪನಂದು ಎನ್ನ 2 ಪಾತ್ರೆ ಮುಖ್ಯ ಬಂದಿಲ್ಲ ಸಲ್ಮೇಲು ಮಲ್ತಿನಾರು ನಮ್ಮ ಕೃಷ್ಣಮೂರ್ತಿ ಆಚಾರ್ಯ ಉತ್ತಮ ಅಂಚನೆ ಸಮಾಜ ಸೇವಕರು ಮೇರೆಗೆ ಸ್ಮರಣಿಕೆ ಕೊರ್ದು ಸೊಲ್ಮೇಲು ಸಂದಾಯಿತ ಮಲ್ಪಡು ಪಡೆದು ಅಧ್ಯಕ್ಷರು ಮಾಜಿ ನಗರಸಭಾ ಸದಸ್ಯರು ಮೇರೆಗ್ಲ ಸೊಲ್ಮೇಲು ಸಂದಾಯಿತ ಮಲ್ತಂದಿಲ್ಲ ಅಂಚನೆ ಶಶಿರಾಜ್ ಕುಂದರ್ ಮೇರೆಗ್ಲ ಸೊಲ್ಮೇಲು ಸಂದಾಯಿತ ಮಲ್ತಂದಿಲ್ಲ ಅಂಚನೆ ಭಾಸ್ಕರ್ ಶೇರಿಕರ್ ಮೇರೆಗ್ಲ ಸೊಲ್ಮೇಲು ಪನಂದ ಅಂಚನೆ ಉದ್ಯಮಿ ಅರುಣ್ ಕುಮಾರ್ ಉಳ್ಳರು ಮೇರೆಗ್ಲ ಅಂಚನೆ ನಮ್ಮೂರ್ದ ಹಿರಿಯರಾರಿನಾರ್ ಸುಲೇಮಾನ್ ಸಾಹೇಬ್ ಮೇರೆಗ್ಲ ಸೊಲ್ಮೇಲು ಸಂದಾಯಿತ ಮಲ್ತಂದಿಲ್ಲ ಮಾತಕ್ಲಿಗ್ಲ ಶಾಲು ಪಾದ ಸ್ಮರಣಿಕೆ ಕೊಡ್ತು ಸೊಲ್ಮೇಲು ಸಂದಾಯಿತ ಮಲ್ಕೊಡು ಪಡೆದು ಅಧ್ಯಕ್ಷರ ಕೇಳೋದಿಲ್ಲ ಬೈಲಕೆರೆ ಫ್ರೆಂಡ್ಸ್ ಮುಕುಲ್ಲ ಸುರಿತ ವರ್ಷದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮದ ಉದ್ಘಾಟನೆ ಸಮಾರಂಭ ಮುಕ್ತಾಯ ಅಂಡು ಅಂಚನೆ ಇಂಥ ಕಾರ್ಯಕ್ರಮಕ್ಕೆ ಬೈದಿನ ಚಿಕ್ಕ ಮಾತ ಗಣ್ಯಾತಿ ವಿಸಿಲ್ ಸೌಂಡ್ ಕೇಳಿ ಎಸ್ ರೈಟ್ ಜಾತಿ ಮತ ಭೇದದಾತೆ ನಡಪು ನೆನ್ಸಿಟ್ನ ಪೆರ್ಲಗಂಟದ ಕಾರ್ಯಕ್ರಮ ನಮ್ಮ ಬೈಲಕೆರೆ ಫ್ರೆಂಡ್ಸ್ ಹಲೋ ಗೊತ್ತಿಲ್ಲ ಮಗ ಬನ್ನಿ ಕಡೆಯಿಂದ ಗೊತ್ತಿಲ್ಲ ಮಗ ಕರಬಲ್ಲಿ ಗೇಮ್ ಬಾಯ್ಸ್ ಕರಬಲ್ಲಿ ದುರ್ಗಾ ಗೊತ್ತಿಲ್ಲ ದುರ್ಗಾ